ಇಂಜಿನ್ ಲೈಟ್ ಮಾಡಿ ಉಂಟಲ್ಲ ಅಂತ Hi friends, welcome to Vishal Kottari Vlogs, Solo Hunter YouTube channel. So ini Mariala ಶುರುವಾತನು. So ಡೆಂಜಿ ಬತ್ತನ ಈ ಪ್ಲಾನ್ ಮಾಡ್ತದೆ ಯಾನ್ ಶಾಶ್ವತ್ ಶ್ರೇಯಸ್ ಒಕ್ಕ ಗಾಯನ್ ಈಜನ ಡೆಂಜಿ ಬತ್ತನ ಈ ಪ್ಲಾನ್ ಮಾಡ್ತದೆ ಪೋಂದುಲ್ಲ ಫಿಶಿಂಗ್ ಗೆ. ಸೊ ತೋಡ್ಡು ಕಲೆಂಕ್ ನೀರು ಬಸ್ಸಲ್ಲ ಉಂಟುದು ಒಂಚೂರು ನೀರ್ದ ಫೋರ್ಸ್ ಜಾಸ್ತಿ ಉಂಡು ಆಂಡಲ್ಲ ಬಸ್ ಜನರವರು ಈ ಡೆಂಜಿ ಬತ್ತನ ಒಂಜಿ ಪ್ಲಾನ್ ಜೋಕುಲ್ ನಮಸ್ತೆ ಒಂಜಿ ಇತ್ತು ಒತ್ತಾಯ ಇತ್ತು ಡೆಂಜಿ ಬತ್ತೋಡು ಮರಿಯಾಲ ಬಂದು ಸೊ ಅಂಚೆ ಪೋಂದಿಲ್ಲ ಪೋಪಿನ ಸಾಧ್ಯ ದಿಕ್ಕಿನ ದೆಂಜಿನ ಮಾತು ಎಂಕುಲು ಆಯ್ನಾತ್ ಶೂಟಿಂಗ್ ಮಲ್ಪರೆ ಚಾನ್ಸ್ ಇತ್ತು ಎಂಕುಲು ಶೂಟಿಂಗ್ ಮಲ್ತು ನಿಕ್ಲಿಕ್ಕೆ ತೋಜಾವ ಸೊ ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜಾರು ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಬಟನ್ ಒತ್ತುದು ನೋಟಿಫಿಕೇಶನ್ ಬರ್ಪು ಅಂಚಿನ ಒಂಜಿ ಸೆಟ್ಟಿಂಗ್ ನಿಕ್ಲು ಮಲ್ತೊಂಡೆ ಬೊಕ್ಕ ಒಂಜಿ ಪಂಡ್ರೆ ಇತ್ತಂದು ಏನಿತ್ತು ಮಸ್ತ್ ಸಮಯ ಅದು ಫಿಶಿಂಗ್ ವಿಡಿಯೋಸ್ ಏನು ಮಲ್ತೊಂದಿಜ್ಜಿ ದೇಪಣ್ಣ ಏನಿತ್ತು ಊರಿಗೆ ಎತ್ತದೆ ಬೊಕ್ಕ ಅಂಚೆನೆ ಎಲ್ಲ ಫಿಶಿಂಗ್ ಸ್ಟಿಕ್ ಏರ್ಪೋರ್ಟ್ ಕಂಡ್ರೆ ಬಿಡ್ತುಜೇರು ಲೆಂತ್ ಉದ್ದೆತ್ತಿನದವರ ಕಣೆಯರು ಬಿಡ್ತುಜೇರು ಸೊ ಕಾರ್ಗೋಗು ಪಾಡ್ದೆ ಸೊ ಬರ್ರೆ നല്ല ಟೈಮ್ ಉಂಡು ಸೊ ಐತ ಮಿಡಲ್ಡ್ ಯಾನ್ ಇಂಚಿನ ಜನರಲ್ ಬ್ಲಾಗಿಂಗ್ ಮತ ಮಲ್ತೊಂದುಪ್ಪೆ ಸೊ ಫಿಶಿಂಗ್ ವಿಡಿಯೋ ಬಂತ ಸಮಯ ಬ್ರೇಕ್ ಲಾಕ್ಡೌನ್ ಊರುಡು ಸೊ ಸ್ಟೇ ಸೇಫ್ ಸ್ಟೇ ಹೋಮ್ ಒಂದು ರೇಂಜ್ ದಿಕ್ಕನೆ ಲೈಟ್ ವಾಡ್ನಿಕ್ಕೆ ಫಸ್ಟ್ ಬಕೆಟ್ ಫಸ್ಟ್ ರೇಂಜ್ ಲೈಟ್ ವಾಡ್ ಫಸ್ಟ್ ರೇಂಜ್ ಓನಿದೆ
చాలా సోజలు లైట్ వాడు దెంజి జవనేరు మెల్ల మెల్ల తోడు మెల్ల గుండి ఉంది ಅವನಿಜ್ಜಿ ಬಿಡು ಕಲ್ಲು ಮಾತ ಬಿಡು ತಿಕ್ಕಲ್ಲಿ ನಮ್ಮ ತಿಕ್ಕಿನ ಮಾತ್ರ ನಮ್ಮ ಎಲ್ಲ ತಿಕ್ಕು ಇನ್ನೇ ಹತ್ತಿಲ್ಲ ಒಂದು ಕಲ್ಲು ಮಾತೊಂದು ಆಯ್ನ ಜಾಗ್ರತೆ ಮೆಲ್ಲ ನಿಕ್ಕಲು ಜಾಗ್ರತೆ ಅಂತದೆ ದೆಂಜಿಯಲ್ಲೆಲ್ಲ ವಸ್ತಲಿ ನಿಕ್ಕಲು ಜಾಗ್ರತೆ ಅಂತದೆ ದೆಂಜಿಯಲ್ಲೆಲ್ಲ ವಸ್ತಲಿ na hand like what ಹಾಯ್ ಫ್ರೆಂಡ್ಸ್. ಸೊ ಇನ್ನಿತ್ತ ಫಿಶಿಂಗ್ ಎಂಕುಲು ಮುಲ್ಪನೆ ಸ್ಟಾಪ್ ಮಲ್ತೊಂದುಲ್ಲ. ಬರ್ಸಲ ಬರ್ರೆ ಶುರುವಾಂಡು ತೋಡ್ ಕಲೆಂಕ್ ನೀರು ಬರೋಂದುಂಡು ಬೊಲ್ಲ ಬರೋಂದುಂಡು ಬೊಕ್ಕ ಮೀನ್ಲ ದಾಲ ಹತ್ತಿ ತಿಕ್ಕೊಂದಿಜ್ಜಾತು ದೆಂಜಿ. ಸೊ ಇನ್ನಿವಂತೆ ಮೀನು ತಿಕ್ಕದುಂಡು ಫುಲ್ ಎಂಕಲ್ನ ಹೆನ್ನೊಟ್ಟಿಗೆ ಬೈದಿನ ಮೀನೇ ಬೈದಿನ ಫುಲ್. ಸೊ ಇನಿ ತಿಕ್ಕಿನ ಮೀನು ತುಲೆ ಒಂಜಿ 10-12 ಮೀಟರ್ ದೆಂಜಿ ತಿಕ್ಕಿದುಂಡು. ಮಲ್ಲ ಸೈಜ್ ಅಲೆಜ್ಜಿ ಮತ್ತು ಸಾಧಾರಣ ಸೈಜ್. ಮೀನು ಮಂಕಿನ ಬೊಕ್ಕ ಬೆಂಜಿ ಜೀವನ